ಚಾನೆಲ್ ಮಾತೆರೆಗ್ಲ ಉಡಲ್ ಸ್ವಾಗತ. ಗುಡ್ ಮಾರ್ನಿಂಗ್. ಕಾನೆಡ್ದಿಂಚಿದ ವ್ಲಾಗ್ ಸ್ಟಾರ್ಟ್ ಮಾಡಿದ್ದೆ. ಇನಿ ಇನಿ ಬಿಸಿಲು ಮಲ್ಪರ ಆಪುಜಿ. ಕುಕ್ಕರ್ ನುಪ್ಪು ತಿಂಡಿ ಅನ್ಮೂಲು ದೋಸೆಗ್ ಅರಿ ಪಾಡ್ದಿತ್ತು ವಾಡ ಬಯ್ಯಡ್. ಅಂಚೆ ದೋಸೆನ ಮಲ್ಪಗ ಒಂದೆಣ್ಣೆ ರೊಟ್ಟಿ ಮಲ್ಪರೆ. ಕಾಂಡೆ ಏತ್ ಗಂಟೆ ಲಾಕ್ಕದ? ಏತ್ ಗಂಟೆ ಲಾಕ್ಕದ? 6 ಗಂಟೆಗೆ. ಆಯ್ತು, ಅಡಿ ಇಟ್ಟು ಕುಲ್ದಿದ್ದು ಎಪ್ಪರ ವರ್ಷ ಇದಿಲ್ಲ. ನಿಮ್ಮ ಸ್ಕೂಲ್ ಉಂಡೆ? ನಿಮ್ಮ ರಜೆಗೆ, ನಿಮ್ಮ ರಜೆಗೆ ಏನಿಲ್ಲ. ಗಾಳಿ ಬರ್ತದೆ. ರಜೆ ಅಣ್ಣ ಕೊಲ್ಲುವರೆ ಪೋಪಾರ ಶಾಲೆಗೆ. ಅಂಚನೆ ಯಾನ್ ಬಯ್ಯಡ್ ನನದಿತ್ತಿನ ಅಂಚಿನ ಅರಿ ಕಪ್ಪ ರೊಟ್ಟಿ ಮಲ್ಪರೆ. ಯಾನ್ ಅರಿ ತೊಟ್ಟುಗೊಂತೆ ತಾರೆ ಇಲ್ಲ ಪಾಡುವೆ. ಅಂಚ ಈ ಒಂಜಿ ಕಪ್ಪ ರೊಟ್ಟಿಲೆ ಯಾನ್ ಓಡುಗು ಮೈತೊಂದುಲ್ಲೆ. ಎನ್ನ ಕಿಟ್ಟುಗೆಂತು ದಾಲ ಪಂಡ ದಾಲ ತೀರುಜಿ. ಏನ ತಿಂತೆ ಎಂಚಿನಂದ್ ಗೊತ್ತುಜ್ಜಿ. ಬಾರಿ ಕೂರೊಂದುಲ್ಲೆ. ಎಂಕೆಂತು ಮಸ್ತ್ ಮಂಡೆ ಬೆಚ್ಚ ಆದ್ ಪೋತುಂಡು. ಪುಚ್ಚೆ ಅಂಚಿ ಇಂಚಿ ಇಂಚಿ ಅಂಚಿ ಬಲ್ತೊಂದೆ ಉಪ್ಪುಂಡು. ಅವು ಅತ್ತಂದೆ ಉಂದು ಕೂರೊಂದುಂಡು. ದಾದ ಆಪುಂಡು ಗೊತ್ತಾಪುಜಿ ಪಾಪ. ಇಕ್ಲೆಗ್ ಮೂಕ ಪ್ರಾಣಿಲ, ಇಕ್ಲೆ ಬಾಯಿ ಪರ್ಪುಜಿ. ನಮನೆ ಅರ್ಥ ಮಲ್ತೊನೊಡು. Why, Sanija, you will brush your teeth in salt? Teeth, teeth is what? I have a toothache. ಕಪ್ಪ ರೊಟ್ಟಿ ಮಲ್ತದ ಚಾ ಪೂರ ಪರ್ದಾಂಡ್. ಸಾನಿಧ್ಯ ಎಲ್ಲ ಸ್ಕೂಲಿಗೆ ರೆಡಿ ಮಲ್ತೊಂದುಲ್ಲೆ. ಅಲೆಗ್ ರಡ್ಡ್ ಜುಟ್ಟು ಕಟ್ಟುವೆ. ರಡ್ಡ್ ಜುಟ್ಟು ಕಟ್ಟುಡೆ ಟೈಮ್ ತೂಲೆ ನಿಕುಲು. ಎಡ್ಮನೆಗ್ ಅಲೆಗ್ ಬಸ್ ಬರ್ಪುಂಡು. ಅಂಚ ಇನಿ ಒಂಚೂರು ಲೇಟೇ ಆಂಡ್ ಪನೊಲಿ. ಶಾಲೆ ಪಿದಾಡ್ನ ಬರ್ತಡೆ ಬರ್ಸ ಇದ ಮುಟ್ಟ ದಾಂತಿನ ಬರ್ಸ. ಇದ ಮುಟ್ಟ ಬರಂದಿನ ಬರ್ಸ ಇತ್ತೆ ಬರ ಶುರು ಆಯ್ತು. ನಾವು ಸಾನಿಧ್ಯನ ಬಸ್ ದಾಡೆ ಕೊನ ಬುಡ್ದು ಬತ್ತೆ. ಬಸ್ ಒಂಜಿ ಇಂಚ ಬರೊಂದುಂಡು ಪಂಡ ಬೊಬ್ರೆ ಪೋನಗ ಅರ್ಧ ಇತ್ತಿತ್ತು ಇತ್ತುಂಡು. ಸಮ ಬರೊಂದುಂಡಿತ್ತೆ ಬರ್ಸ. ಈ ಜೋಕು ಶಾಲೆ ಪೋನಗ ದಾಯಿ ಬರ್ಸ ಆಪುಂಡು ಗೊತ್ತಾಪುಜಿ. ಕಿಟ್ಟು ಲಕ್ಲ ಏನಾಪುಂಡು ಕಿಟ್ಟು? ಜ್ವರ ಬರೋದುಂಡು ಪಾಪ. ಏನೋ ನನ್ಗೆ ಗೊತ್ತು, ಅವು ಮಸ್ತ್ ಡಲ್ ಉಂಡು ಮಾತ್ರ. ಪುಚ್ಚೆ ನಮ್ಮ ಮೋಕೆ ಅಂದಿರ ಪುಚ್ಚೆ ಅಂಚನೆ ಏಪಲ ಇದೆ. ಈಗ ಜ್ವರದ ಬಾಲ್ಯದ ಸಿರಪ್ ಉಂಡು, ಅವೆಲ್ಲ ಕೊಡ್ದು ತೂವೊಡು. ಒಂದು ಜ್ವರದ ಒಂಜಿ ಒಂದು ಸಿರಪ್ ಪಾಡ್ದು ಎಂಚ ಆಪುಂಡು ಪಂದು. ಮಸ್ತ್ ಡಲ್ ಉಲ್ಲೆ. ಪಾಡೆ ಆಯ್ನ ಆತೆಗೆ ಜೆಸೊಂದಿತ್ತೆ ನೆನ್ನುನು ದಾಯಿ ಉಂಡು ಜೆಸೊಂದೆ ಅಂದು. ಇನಿ ಮೈ ಒಂದು ಪದ್ಯೊಂದು ಉಂಡು ಆಲ್ರೆಡಿ ಕುಮ್ಮರೊಂದುಂಡು. ಪತ್ತಿಗೆ ಬರ್ತದೆ. ಅಂದ ಹಾಲು ಹಾಲು. ಸೈಡ್ ತಿರ್ತುಂಡು ನೆಟ್. ಇಂತ ಕೊರಡುತ್ತೇನೆ ಮುದ್ದು ಮುದ್ದು ಬೇಡ ಈಗ. ಅಯ್ಯೋ, ಬಿಡು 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 ಬಿಡು. ಮುಗ್ಗು ಕೊಡ್ತಿದ್ಯಾರು ಮುಗ್ಗು. ಉಲ್ಲವಾ? చెప్పు చెప్పండి. ಜಪ್ಪುಲವಾ? ಹ್ಞೂ ಜೆಸೋನು. చెప్పులా ఎట్టా ఇట్టా చెప్పు. ಹುಷಾರ ಬೇಗ చెప్పు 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 నాకు చెప్పులా. ಕಿಟ್ಟುಗು ದಾಲ ಬಣ್ಣ ದಾಲ ತೀರ ನಿಜ ಮಸ್ತ್ ಡಲ್ ಉಂಡು. ದಾದನ ತಿಂತನ ದಾನೆ ಪಾಯ್ಸನ್ ಮೀನು ತಿಂತಿಲಕ ಉಂಡು. ಅದೇ ಪಾಯ್ಸನ್ ತಿನ್ಲಿಕ್ಕೆ ನೀರು ಬರ್ತೀನಿ. ಮೂಲ ಯಾನ್ ಉಲೈಡ್ ಬೆಂದೂರು ವೆಚ್ಚ ಮಲ್ದತ್ತೆ ಗ್ಯಾಸ್ಡ್ ಉಲೈಡ್ ಪಂಡ ದಿಕ್ಕೆಲ್ ಇತ್ತಲ್ಲ ಉಲೈಡ್ ಉಲೈಡ್ ಇತ್ತಿನ ದಿಕ್ಕೆಲ್ನ ಗೆತ್ತಿಂದ ಆಯ್ ಪನ್ನಗ ಉಲೈಡ್ ಫುಲ್ಲು ಪುಗೆ ಮಾತ ಜಿಂಜೊಂದಿತ್ತಲ್ಲ ಐಕೋಸ್ಕರ ಐಕೋಸ್ಕರ ಉಲೈಡ್ ದಿಕ್ಕೆಲ್ ಗೆತ್ತದ ಬೊಕ ಪಿದೈಡ್ ರಡ್ಡ್ ಕಲ್ಲಂಡಲ ಪಾಡೊಲಿ ಬಂದು ಅಂಚೆತ್ತೆ ಮೂಲು ತರ್ಪಲ್ ಕಟ್ಟರೆ ಪೋದು ಆ ಪುಗೆ ಪೂರ ಅಂಚಿ ಪೋವೊಂದುಂಡು ಇಜ್ಜಿಂಡ ಇಡೀ ಪೂರ ಇಂಚಿ ಬರ್ಪುಂಡು ಬೆಂದು ಬೆಚ್ಚ ಮಲ್ತೊಂದಿತ್ತೆ. ನಿಕುಲು ಎನ್ನರ ತೊಂದುರುಡು ದಾದ ಬೆಂದು ಬೆಚ್ಚ ಅವು ಮಸ್ತ್ ಪರಾತ್ ತೊಂದುರು ಅಜ್ಜಿ ಮೆರ್ನ ಅಜ್ಜಿನ ಕಾಲದ ತೊಂದುರಿಗೆ ಅವು ಐಕೋಸ್ಕರ ಅದಾಗ ದೊಡ್ಡ ಪನೊಂದಿತ್ತೆರ್ ಆ ತೊಂದೂರುನು ಕೊರ್ದು ಬೇತೆನಲ ಗೆತನಕ ಮಾರ್ಗ ಅಂದಿತ್ತೆರ್ ಯಾನ್ ಯಾರೆಡ ಬೊಚ್ಚಿ ಪಂತಿನ ಆ ಪೊರ್ತುಡು ಬೊಚ್ಚಿ ಅವು ಪರತ್ ತೊಂದುರು ಆಂಡ ಉಪ್ಪಡಂಚನೆ ಬೆಂದೂರನ ಬೆಚ್ಚ ಮಲ್ಪರೆ ಉಪ್ಪಡ್ ಪಂದ್ ಲಾಯ್ಕ್ ಬೆಂದೂರು ಬೆಚ್ಚ ಆಪುಂಡು ಮಾತ್ರ ಐಟ್ ಒಂಜಿ ಫುಲ್ ಬೆಂದೂರು ರಡ್ಡ್ ಜನ ಮೀಯೊಲಿ ಆತ್ ಲಾಯ್ಕ್ ಪಕ್ಕ ಬೆಚ್ಚ ಆಪುಂಡು ಬೊಕ ಐಕೋಸ್ಕರ ತೊಂದುರುಡು ಬೆಂದು ಬೆಚ್ಚ ಆಪುಜಿ ಇತ್ತೆ ಎಂಕಲ ದುಡಿಗ್ಲ ಮರಿಯಲಡಂತೂ ಹಳ್ಳಿದಾಗಲ್ಲ ಜೀವನ ಇಂಚನೆ. ಒಂಜಿ ಲೆಕ್ಕೊಡು ಹಳ್ಳಿ ಜೀವನ ತೂವರೆಗ್ ಏತ್ ಪೊರ್ಲು ನಿಗಲೆ ತೋಜುಂಡ ಅಂಚನೆ ಹಳ್ಳಿಡಿತ್ತಿನಗಲೆಗ್ ಆತೆ ಬಂಗ ಉಂಡು. ಹಳ್ಳಿಡ್ ಮರಿಯಲಗ್ ಒಂಜಿ ಸುದರ್ ಪೋಡಾಂಡ ಒಂಜಿ ಮರಿಯಲನ್ ಕಡೆ ಪೋಡಾಂಡ ಏತ್ ಬಂಗ ಬರ್ಪೆರ್ ಹಳ್ಳಿದ ಜನ ಪನ್ಪಿನ ಅವು ಹಳ್ಳಿದಗಲೆಗ್ ಮಾತ್ರ ಗೊತ್ತು. ದಾಯೆ ಪನ್ನಗ ತೂವರೆಗಂತೂ ಪ್ಲೇಸ್ ಅಂಚನೆ ಮಾತ ಸುತ್ತಮುತ್ತ ವಾತಾವರಣ ನಿಗಲೆಗ್ ಅಂಚನೆ ಹಳ್ಳಿಡ್ ಒಡಿಲ್ದ ಇಲ್ಲ್ ತೂವರೆ ಮಾತ ಖುಷಿ ಆಪುಂಡು. ಆಂಡ ಅವು ಖುಷಿ ಆಪಿ ಲೆಕ್ಕನೆ ಐತ ಅನುಭವ ಎಂದು ಅನುಭವಿಸುನಗಲೆಗ್ ಮಾತ್ರ ಗೊತ್ತು ಇಂದ್ ಪನೊಲಿ. ಆಂಡಲ ಎಂಕ್ ಒಂಜಿ ಲೆಕ್ಕೊಡು ಎನ್ನ ಇಲ್ಲೇ ಎಂಕ್ ಅರಮನೆ ಇತ್ತಿಲೆಕ್ಕ ಇಂದ್ ಯಾನ್ ಪನ್ಪೆ. ಎಂಕ್ ಈ ಒಂಜಿ ಜೀವನ ಶೈಲಿ ಎಂಕ್ ಮಸ್ತ್ ಇಷ್ಟ ಆಪುಂಡು. ಅಂಚಾದ್ ಯಾನ್ ನೆಕ್ಕ್ ಹೊಂದೊಂದು ನೆಕ್ಕ್ ಯಾನ್ ಅಡ್ಜಸ್ಟ್ ಆವೊಂದು ಎನ್ನ ಈ ಒಂಜಿ ಜೀವನಡ್ ಯಾನ್ ಖುಷಿಟುಲ್ಲೆ. ಅಂಚನೆ ನಾಯಿಲೆಗ್ ಯಾನ್ ಬಟರ್ ಪಾಡೊಂದುಲ್ಲೆ ನಾಯಿಲೆಗ್ ಕಾಂಡೆ ಬಯ್ಯ ಬಟರ್ ಪಾಡುವ ಎಂಕುಲು. ದಾಯೆ ಪನ್ನಗ ನಾಯಿಲೆಗ್ ಕಾಂಡೆ ಏನಲ ತಿಂಡ ಇಲ್ಲಡ್ ಮಲ್ದಿನ ತಿಂಡಿ ಇತ್ತ್ಂಡ ಅವುಲ ಒಂತೆ ಪಾಡುವೆ ಒರಿಂಡ ಪಾಡುವೆ ಇಜ್ಜಿಂಡ ಒರರ ಬಟರ್ ಮೇರ್ನೈಟ್ ಉಪ್ಪುಂಡು. ಕೋಡೆ ಜೋಕುಲೆಗ್ ರಜೆ ಇತ್ತಂದು ರಡ್ಡ್ ದಿನ ಅದಾಗ ಆತದಾಲ ಬರ್ಸ ಬೈಜ್ಜಿ ಬರ್ಸ ಬತ್ತನಲ ಮಲ್ಲೆಜ್ಜಿ ಗಾಳಿ ಬರ್ರೆ ಬಲ್ಲಿಂದು ಕೇನೊಂಬ ಕೇನೋಡು ಮಾತೆರ್ಲ ದಾಯೆ ಪನ್ನಗ ಬರ್ಸಲ ಜೋರುಂಡು ಆಂಡಲ ಗಾಳಿ ಗಾಳಿದ ರಭಸಡ್ ಮಸ್ತ್ ಕಡೆ ಮಗ್ಗುರ್ದುಂಡು ದೇವೆರೆ ದಾದಾಂದ್ ಗೊತ್ತಿಜ್ಜಿ ನೀ ಜೋಕುಲೆಗ್ ಶಾಲೆ ಉಪ್ಪುನಗನೆ ಈತ್ ಜೋರು ಬರ್ಸ ಬರೊಡು ಎತ್ತಗ ಎಕ್ಕಡು ಎನ್ನ ಮಗಲೆನ್ ಬುಡ್ರೆ ಪೋತಿನ ಬುಡ್ರೆ ಪೋನಗ ಬರ್ರೆ ಸುರಾತಿನ ಬರ್ಸ ನನ್ನಲ ಕೈದಾಕುಜಿ ಇಂಚಿನ ಬರ್ಸನ್ ಗೊತ್ತಾಪುಜಿ. ಆಯ್ ಪಾರಾಡು ಬೊಕ ನಿಕ್ ಪಾಡುವೆವಾ ಆಯ್ ಪಾರಾಡು ಬೊಕ ನಿಕ್ ಪಾಡುವೆ ಆಯ್ ಪಾರಾಡು ಬಂದೆತ ಆಯ್ ಪಾರಾಡು ಬೊಕ ನಿಕ್ ಪಾಡುವೆ. ಇರ್ ದೂರ ಪೋಲೆ ಇರ್ ದೂರ ಪೋಲೆ ಇರ್ ದೂರ ಪೋಲೆ ಕುಲ್ದಿನ ಶೈಲ್ ಜೆಸೊಂದು ಹಾ ಅವ ಆಯ್ನ ಪರ್ದಾವಡ್ ಆಯ್ ಕೊರ್ನ ನಿಕ್ ಕೊರಂದಿ ಕುಲ್ವೆ ನಾನ ಕೊರ್ಪೆತಾ ಅವ ಇಡೀ ದಾಲ ಪಂಡ ದಾಲ ತಿಂತುಜೆ ಕಾಡೆ ಯಾನೆನ್ನುನು ಅಲ್ಲ ತಿಂದು ಪೋತೆನ ದಾನೆ ಅಂದ್ ಬೊಕ ಮೋಲೆ ತಿನ್ನೊಂದಿತ್ತೀನಿ ಯಾನ್ ಆಯೆ ತಿಂತಿನನೆ ತೂತುಜಿ ಕೋಡೆ ಎಂಕಿತ್ತೆ ಆಯೆ ಪೇರ್ ಬರ್ನಗ ಎಂಕ್ ಒಂತೆ ಅಯ್ಯಮ್ಮ ಅಲ್ಲೆ ಕಾಂಡ್ ಪಾಪ ಅಯ್ ಏನನ ಎಂಕ್ ಡೌಟ್ ಏನನ ವಿಷ ದಾಲ ತಿಂತನ ದಾನೆ ಎರೆ ಒಯ್ಕ ದೀತಿನ ವಿಷ ಮಿನಿ ತಿಂತನ ದಾನೆ ಪುಚ್ಚೆ ಅಂಚ ಬಾ ಪುಚ್ಚೆ ಸಮ ನೀರು ಪೇರ್ ಪೂರ ಗೆತ್ತೊಂಪಿನಿ ನೀರ್ದ ಅಂಶ ಪೂರ. ಈ ಪುಚ್ಚೆಗ್ ದಾಲ ಆನಗ ಎಂಕ್ ಮಂಡೆ ಆಪುಂಡು ದಾಯೆ ಪನ್ನಗ ಐನ ಮಿನ್ನು ಲಂಚನೆ ಎಂಕ್ ಮಿನ್ನು ಪೆರಮರಿ ಬಸವಣ್ಣ ಯಾನ್ ಈತ್ ಗುಲ್ದೆ ಪನ್ನಗ ಎಂಕ್ ಸತ್ಯಲ ಉಂಬೆಗ್ ಲಂಚನೆ ಬುದ್ಧಿ ಉಂಡು ಯಾನ್ ಮರಣಿ ಪೂರ ರೂಮ್ದುಲೈಡ್ ಗಲೀಜು ಮಲ್ತೆ ಇತ್ತಲ್ ಪಡ್ಕೆ ಮೈತೊಂದು ಉರ್ಚೊಂದು ಯಾನ್ ದಾಯೆಗ್ ಇಂಚ ಮಲ್ಪುನು ಅವು ಅಂಚ ಮಲ್ಪುನು ಬುಚ್ಚತ್ತು ದಾಯೆಗ್ ಇಂಚ ಮಲ್ಪುನು ಜನ ಐತೆ ಒಲ್ಲ ಐಕ್ ಏಪರ್ದಿಂಚ ಹುಷಾರು ಇತ್ತುಜೆ ದಾನೆ ಈ ಜ್ವರಟು ಕುಂಬರೊಂದಿತ್ತಿಲ್ಲ ಅದನ್ನ ಮದ್ದು ಕೊರಿಯೆ. ಉಂಡು ಅನ್ನ ಉಂಡು ಟೂ ಉಂಡು ಅನ್ನ ಉಂಡು ಟೂ. ಅಯ್ಯೋ ಕಿಟ್ಟು ಎಂಚ ಇತ್ತೆ ಅನ್ನ ಕಿಟ್ಟು ಚೆಕ್ ಎಂಕ ಎಂಕ ಪುಚ್ಚಕ್ ಎನ್ನುಂಡು ಎನ್ನೊಂದೆ ಹುಷಾರಿಜ್ಜದ ಐಕ್ ಹುಷಾರಿದ್ದೆ ದಾದ ಅನ್ಪುನು ಅವು ಕಕ್ಕುಂಡ. ಕಕ್ಕೊಂಡೆ ಎಂಚ ಎಂಚ ಕಕ್ಕಿನಿ? ಓ, ಅಂಚ ಕಕ್ಕುನಾ? ಇದು ತೂಯರೆ ಕಕ್ಕು ನೀನು ಗೊತ್ತು. ಅಂಚನೆ ಅನಿ ಮಧ್ಯಾಹ್ನಡ್ ದಾಲ್ ತಡ್ಕ ಮಲ್ತೆ. ದಾಯೆ ಪನ್ನಗ ದಾಲ್ ತಡ್ಕಡ್ ರಡ್ಡ್ ವನಸ್ ಮಲ್ಪುವೆರ್ ಜೋಕುಲೆಗ್ಲ ಲಾಯ್ಕ್ ಆಪುಂಡು. ಅಂಚನೆ ಯಾನ್ ಟೊಮೆಟೊ ಸಾರು ವರ ಮಲ್ಪಂದಿನಿ. ಟೊಮೆಟೊ ಸಾರು ಏದಾಲ ತಿಂದು ತಿಂದು ಬೋರ್ ಆಪುಂಡು ಇಂದ್. ಐಕೋಸ್ಕರ ದಾಲ್ ಸಾರು ಮಲ್ತುದು ನನ ರಡ್ಡ್ ವನಸ್ ಮಲ್ಪೊಡು ಪಂದ್. ಉಂಡು ಉಂಡು ಪಿಲಿತ ಕೆಬಿ. ಇತ್ತೆ ಬಾಬುನ ಸ್ಕೂಲ್ ದ ಬಸ್ ಬರ್ಪುಂಡು. ಅಂಚ ಲೆತ್ತೊಂದು ಬರ್ರೆಗೆ ಅನ್ನ ದುವಿಲ ಪೋಂದುಲ್ಲ. ಸಾನಿಧ್ಯನ ಸ್ಕೂಲ್ ಬಸ್ ಇತ್ತೆ ಬರೆ ಟೈಮ್ ಆಂಡ್. ಪೊರ ಜೋರುಡು ಬತ್ತು ಪೋಂಡಿತ್ತೆ ಬರ್ಸ. ಯಾನ್ ಎನ್ನಿ ಇತ್ತೆ ಮಲ್ಲೆನ್ ಲೆತ್ತೊಂದು ಬರ್ರೆಗ್ ಪೋಪಿನ ದಗನೆ ಬರ್ಸ ನನ್ನತ್ತೆ ಜೋರು ಬತ್ತಿನ ಫುಲ್ ಚಂಡಿ ಪೊಂಡಿಂದು. ಅಲ್ಲ ಖಾಲಿ ಬರ್ಸತ್ವಾ ಗಾಳಿ ಗಾಳಿ ದೊಟ್ಟಗು ಬರ್ಸ ಬತ್ತನ ಫುಲ್ ಚಂಡಿ ಆವಡು. ಅಂಚಿತ್ತೆ ಒಂಚೂರು ಬುಡ್ತುನ್ ಬರ್ಸ. ಪೋಯ್ ಪೋಯ್. ಮಲ್ಪೊಡ್ಚಿ. ಏನೇನೇನೆ ಏನೇನೇನು ದಾಶ್ಲಿಲ್ಲ ಓಲ್ ರಜೆ. ಯಾನ್ ಈ ಲೋಡುನು ಮಾತ ಒಂದು ಪೋಟ್ ಒಂಜಿ ಕೊಡೆ, ಒಂಜಿ ಬ್ಯಾಗ್ ಕೈಟ್ ಒಂಜಿ. ಓ ರಾಮ. ನಿಗುಲು ಐಟೆ ಗುಲ್ಲು. ಹಾಂ, ಭಾರಿ ಜೋರುಲಾರ್ ನಿಗುಲು. ಹಾಂ, ಭಾರಿ ಜೋರುಲ್ಲ. ಯಾವ್ದಾನ್ ತಿಂತು ಜರ್ದಾನ್ ನಿಗುಲು ಕೊನೆ. ಜೋಕುಲಿ ದಕ್ಕ ಪರ್ರೆಗೆ ಯಾನ್ ಪೇರು ಬೆಚ್ಚ ಮಲ್ತೆ. ಯಾನ್ ಒಂತೆ ಮಾತ್ರ ಬೆಚ್ಚ ಮಲ್ಪುನು. ಅಂಚನೆ ತಿನರೆಗಂತೂ ಕಪ್ಪ ರೊಟ್ಟಿ ಉಂಡು, ಅವೆನೆ ತಿನ್ಪಿನಿ. ಕಿಟ್ಟು, ಹುಷಾರಾಯೇನ ಮಗ? ಕಿಟ್ಟು, ಓ ಕಿಟ್ಟು, ಲಕ್ಕಲೆಂಬೆ ಆಯ್ಕೆ ತೀರುಜ್ಜಿ. ಆಯ್ನನೆ ಆಯ್ಕೆ ಆತಂಡು ಪಾಪ ನಡಪರ ತೀರುಜ್ಜಿ. ಏನು ಚಿಚ್ಚಿ ಮಲ್ತು ಬತ್ತಿನ? ಹ್ಞೂ, ದಾಲ ನಡಪರ ದಾಲ ತೀರುಜ್ಜಿ ಇಲ್ಲ ಕಿಟ್ಟುದು ಅಂಚ. ಕಿಟ್ಟು ಕೇ ತೀರುಜಾ? ಹುಷಾರಾಯ್ನ ಅಂತ ಹೇಳಲ್ಲ? ಹುಷಾರಾಯ್ನಾ? ಪುಚ್ಚೆದಾದ ನಮ್ಮ ವಿಷದಾಲ ತಿಂತನ ದಾನೆ ಐಕೋಸ್ಕರ ಉಲೈಡ್ ಕಕ್ಕುಂಡು. ಕಕ್ಕುದು ಬತ್ತುದು ನೀರು ಪಾಡ್ದು ಕೂಡ ನೆಟ ರೂಮ್ದುಲೈಡ್ ಪೋರೆಗ್ ಮಂಡೆನ್ ಮಂಡೆಡ್ ನೂಕೊಂದಿತ್ತೆ. ರೂಮ್ದುಲೈ ಪೋರೆಗ್ ದಾಯೆ ನೈಟ್ ಫುಲ್ ಕಕ್ಕುದು ಪಾಡ್ದೆ. ಅವು ಜೆಪ್ಪರೆಗೆಂದು ಒಂಜಿ ಟ್ರೇಟ್ ಒಂಜಿ ಕುಂಟು ಪೂರ ಪಾಡ್ದಿತ್ತ. ಐಟ್ ಕಕ್ಕುದೆ. ಅಂಚಾದ್ ನನ ಓಲು ಜೆಪ್ಪುನು ಪಂದ್ ರೂಮ್ದುಲೈಡ್ ಜೆಪ್ಪರೆ ಆಪುಂಡು ಅಂದ್ ಎನ್ನಿಯೆ. ಪಪ್ಪ ತುಲ ಅಮ್ಮಗೋಸ್ಕರ ಮಲ್ಪುನು. ಕೋಕೋ. ಗಿಂಬೆದ ಜ್ಯೂಸ್. ಸೋಡಾ ಶರ್ಬತ್. ಸೋಡಾ ಸರ್ಬತ್. ಸುರುಪಾಡು. ಬಿಡ್ಲೆ ಎಂಕಲ್ನ ಸೋಡಾ ಸರ್ಬತ್ತ ಒಂದುಂಡು, ಸೋಡಾ ಸರ್ಬತ್. ಸಾನ್ನಿಧ್ಯ. ಅಕ್ಕರುಂಡು. ಇಂಚದ. ರಾಯ್ ಕಾತು. ಯಾವ ಯಾವ ಇದು ಬರ ನೀವು ಜೋಕ್ ಬರ ಜೋಕ್ ಬರ. ಎರೆಗಣ್ಣ ಸೋಡಾ ಸರ್ಬತ್ ಬೋಡಾನ ಪಲ್ಲೆ. ಜೋಕ್ ಬರ ಪಟ್ಟಿ ಬರಲಿ. ಎಂಕ್ ಫುಲ್ಲು ಎನ್ನ ಮಂಡೆ ಇಂಚ ಆತನ ಮನ್ನ ಮಂಡದ ಮಿತ್ತಿ ಏರೋ ಕುಲ್ದೆರು ಪನ್ನೆ ಕಾಣಿತ್ತುಂಡು. ಅದಕ್ಕೋಸ್ಕರ ಸೋಡಾ ಸರ್ಬತ್ ಮಲ್ತೆ. ಇನ್ನಿತ ಒಂಜಿ ವೀಡಿಯೋಲಿ ಯಾನ್ ಇಡೆಗ್ ಎಂಡ್ ಮಲ್ತದಲ್ಲೆ. ವೀಡಿಯೋ ಇನಿ ಒಂಜಿ ಫುಲ್ ಡೇ ವೀಡಿಯೋ ಇಂದೆ ಪನೊಲಿ. ಎನ್ನ ಈ ಒಂಜಿ ವೀಡಿಯೋ ನಿಗಲೆಗ್ ಇಷ್ಟ ಪಂದೆನ್ವೆ. ಇಷ್ಟಾಂಡ ಈ ಒಂಜಿ ವ್ಲಾಗ್ ಒಂಜಿ ಲೈಕ್ ಕೊರ್ದು, ಅಂಚನೆ ಐನಾತ್ ಜನಕ್ಕೆ ಶೇರ್ ಮಲ್ಪುಲೆ, ತುಳುವೇದಿಗ್ ಸಪೋರ್ಟ್ ಮಲ್ಪುಲೆ. ನನ್ನ ನೆಕ್ಸ್ಟ್ ವೀಡಿಯೋ ತಿಕ್ಕುವ ಅದ ಮುಟ್ಟ ಮಾತೆರೆಗ್ಲ ಟೇಕ್ ಕೇರ್, ಬಾಯ್ ಬಾಯ್. ವೀಡಿಯೋ ತೂದು ಸಪೋರ್ಟ್ ಮಲ್ತಿನ ಮಾತೆರೆಗ್ಲ ಉಡಲ್ ದಿಂಜಿ ಸೊಲ್ಮೆಲು. Thank you for watching.